ನಮೇನಿ ಬೂತಾಯಿ ಪುಲಿ ಮುಂಚಿ ಮಂತೊಂದುಲ್ಲ ಬೂತಾಯಿ ಕನ್ನತದ ಅವನ್ ಕ್ಲೀನ್ ಮಂತದೀತ ಮಸಾಲೆಗೆ ದಾದ ಮಾತ ಬೋಡುಂದಿಯ ನಿತ್ಯ ಪನ್ಪೆ 15 ಉದ್ದ ಮುಂಚಿ 5 ಗಿಡ್ಡ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಅರಶಿನ ಹುಳಿ ಬೆಳ್ಳುಳ್ಳಿ ನೀರುಳ್ಳಿ ದೆನ್ ಮಾತ ಸುರುಕು ಫ್ರೈ ಮಂತೊಂಡ್ಗ ಇತ್ತೆ ಫ್ರೈ ಮಂತದಾಂಡು ನನ್ನ ಮಿಕ್ಸಿ ಜಾರ್ಗೆ ಪಾಡ್ದು ಗ್ರೈಂಡ್ ಮನ್ಪುಗ ಇತ್ತೆ ಗ್ರೈಂಡ್ ಆವೊಂದುಂಡು ಇತ್ತೆ ಗ್ರೈಂಡ್ ಆಂಡು ನಾನು ಒಗ್ಗರಣೆಗೆ ದಾದ ಮಾತು ಬೋಡುಂದಿ ಅನಿ ತನ್ಪೆ ಸಾಸಿವೆ ಕರಿಬೇವು ಕಾಯಿ ಮುಚ್ಚಿ ಶುಂಠಿ ಟೊಮೆಟೊ ನೀರುಳ್ಳಿ ಸುರುಕು ಸ್ಟವ್ ಆನ್ ಮನ್ಪುಗ ಮಣ್ಣದ ಬಿಸಲಿಂದೀಕ ಅವರದ್ದು ಬುಕ್ಕ ಎಣ್ಣೆ ಪಾಡ್ಗ ಎಣ್ಣೆ ಒಂತೆ ಪುರ್ತು ಕಾಯಡು ಸಾಸಿವೆ ಪಾಡ್ಗ ಸಾಸಿವೆ ಪುಡ ಬುಕ್ಕ ಕರಿಬೇವು ಪಾಡ್ಗ ಕಾಯಿ ಮುಂಚಿ ಪಾಡ್ಗ ಬೆಳ್ಳುಳ್ಳಿ ಪಾಡ್ಗ ಶುಂಠಿ ಪಾಡ್ಗ ಇತ್ತೆ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಒಂತೆ ಪುರ್ತು ಕಾಯಿ ಬುಕ್ಕ ಟೊಮೆಟೊ ಪಾಡ್ಗ ದೆನ್ ಶೋಕ್ ಮಂತದ್ದು ಫ್ರೈ ಮನ್ಪುಗ ಫ್ರೈ ಆಂಡು ಇತ್ತೆ ಈ ಕಡೆ ಗ್ರೈಂಡ್ ಮಾಡ್ತೀನ ಮಸಾಲೆನ್ ಪಾಡ್ದು ಒಂಚೂರು ನೀರು ಪಾಡ್ಗ ಉಪ್ಪು ಪಾಡ್ಗ ರುಚಿಗೆ ಕೂಡ ಏನಾದ್ರು ಉಪ್ಪು ಪಾಡ್ಲೆ ನಿಕ್ಕೆ ಲೇತು ಬೋಡು ನಾನು ಲಿಡ್ ಕ್ಲೋಸ್ ಮನ್ಪುಗ ಲಿಡ್ ಕ್ಲೋಸ್ ಮಂತದ್ದು ಶೋಕು ಕೊದ್ದಿಯಾಡು ಇತ್ತೆ ಲಿಡ್ ಓಪನ್ ಮನ್ಪುಗ ಮಸಾಲೆ ಕೊದ್ದಿನದು ತೂಕ ಕೊದ್ದಿನ ಬತ್ತಂಡು ನನ್ನ ಮೀನು ಪಾಡ್ದು ಒಂದು 5 ನಿಮಿಷ ಬಿಡ್ಕ ಅಂಡು ಲಿಡ್ ಓಪನ್ ಮಾಡ್ತಿದ್ದು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಇತ್ತೆ ಬೇಯ್ತಂಡು ಇತ್ತೆ ಗೊದ್ದಿದ್ದು ಪುರಾಂಡು ಘಮ ಅಂದು ಬರೋದು ಬೂತಾಯಿ ಪುಲಿ ಮುಂಚಿ ರೆಡಿ ನನ್ನ ಸರ್ವ್ ಮಾಡ್ತಿದ್ದು ಟೇಸ್ಟ್ ತುಕ್ಕ ಟೇಸ್ಟ್ ಉಪ್ಪು ಸರಿ ಉಂಟು. ಥ್ಯಾಂಕ್ ಯು ಆಲ್. ನಮ್ಮ ಚಾನೆಲ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ಲೆ. ಬಾಯ್.